ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್ ಎಂಚೊಲ್ಲರಿ ಮಾತೆಲ್ಲ ಸೌಖ್ಯಲ್ಲರತ್ತೆ. ಸೊ ಗೈಸ್ ನಮ್ಮಲ್ಲ ಸೌಖ್ಯಲ್ಲ ಯಾಕಂದ್ರೆ ಮಮ್ಮಿಗೆ ಮಾತ್ರ ಒಂಚೂರು ಹುಷಾರಿಜ್ಜಿ ಜ್ವರ ಆ್ಯಂಡ್ ದಾದ ಗೊತ್ತುಂಡೆ ಗೈಸ್ ಇನಿ ಏನೊಂದು ಈವ್ನಿಂಗ್ ವ್ಲಾಗ್ ಶುರು ಮಲ್ತೊಂದುಲ್ಲ. ಈವ್ನಿಂಗ್ ಪಂಡ ಬೈ ಆಯ್ತು 1 ಗಂಟೆ 1 ಗಂಟೆ ಆ್ಯಂಡ್ ಸೊ ವ್ಲಾಗ್ ಶುರು ಮಲ್ತೊಂದುಲ್ಲ. ವ್ಲಾಗ್ ಶುರು ಪಂಡ ಏನು ವ್ಲಾಗ್ ಕಾಂಡೇನೆ ಆ್ಯಕ್ಚುಲಿ ಶುರು ಮಲ್ದೇವೆ ಬಟ್ ಐಕ್ ಸ್ಟಾರ್ಟಿಂಗ್ ಇಂಟ್ರೊಡಕ್ಷನ್ ನೋಡಿದ್ರೆ ನಾವು ಕೊಡ್ದಿಜ್ಜಾಣೆ ನಾನು ನಿಕ್ಲೇನ್ ಬ್ರ ವೆಲ್ಕಮ್ ಮಲ್ದಿಜ್ಜಾಂಡು. ಸೊ ಅಂಚಾದ ಅವೇನು ಇತ್ತೆ ಮಲ್ತೊಂದುಲ್ಲ ಆ್ಯಂಡ್ ಯಾನ್ ಕಾಂಡಿರ್ದು ಏನು ಏನಿದೆ ಎಂಚೆತ್ತನೊಂದು ಏನು ವ್ಲಾಗ್ ಮಲ್ದೆ. ಸೊ ಅವೇನು ತೂದ್ ಬಲೆ ಆಟ್ನೆಟ್ ಉಂಡತ್ತೆ ನಮ್ಮ ಟೊಮೆಟೊ ಉಂಡು ಮುಲ್ಪೇನು ಮರವಾಯ್ದ ಕಜ್ಜಿ ಬೆಚ್ಚ ಮಲ್ತೊಂದುಲ್ಲೆ ಅಮ್ಮಗ್ಲ ಪಪ್ಪಗ್ಲ. ಸೊ ಕಾಣೆ ಮಲ್ದಿ ನಾವು ಅಂಚಾದ. ಸೊ ಎಂಕ್ ಯಾನ್ ವೆಜ್ ಜತೆ ಇನಿ ಮಧ್ಯಾಹ್ನಗ ನೀರು ಪೊಂಡಿತ್ತಂಡು ಅಂಚ ಪೂರ ಐಟ್ ಸುಧಾರ್ಂಡು. ಸೊ ವೆಜ್ ಜತೆ ಅಂಚಾದ ಹೆವಿ ದಾಲ ಬುಡ್ಚಿಂಕು ಏನು ಕೊಜ ಪುಡುನ್ ಕಂದಿತ್ತೆ ಬೊಕ್ಕ ಹೆಂಗೆ ಕಾಣ್ ಕೊಜ ಬುಡ್ಚಿನ್. ಸೊ ಅಂಚಾದ ಟೊಮೆಟೊ ಉಂಡು ಟೊಮೆಟೊದ ಬುರ್ಜಿ ಮಲ್ತದೆ ತೊಂಗ. ಸೊ ಯಾನ್ ಟೊಮೆಟೊ ಬುರ್ಜಿ ಮಲ್ಪೆ ಆ್ಯಂಡ್ ಅದೇ ಗೊತ್ತಿನ ಗೈಸ್ ನಿಕ್ಲಿಗೆ ನಾ ವ್ಲಾಗ್ ಪೂರ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ ನಮ್ಮ ವ್ಲಾಗ್ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ಆಗಿ ಪೂರ ಶೇರ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮ ಚಾನಲ್ಗೆ ಅಂಚನೆ ಕಮೆಂಟ್ಸ್ ಪೂರ ಪಾಡೋ ಒಂದು ಪ್ಲೇವೆ. ಓಕೆ ಯಾನಿತ್ತೆ ಪಟಾಪಟ್ಟೊಂದು ಟೊಮೆಟೊ ಬುರ್ಜಿ ಮಲ್ಪೆ. ಸೊ ನೀನು ಕಟ್ ಮಂತು ಪೂರ ತೆಂಡೆದು ನೋಡು ಆತ್ನೇಟ ನಿಕ್ಕಲು ಕಾಂಡಿಡ್ದೆ ನಡಿ ಇಂಚೆತ್ತನ್ ಬಂದು ತೂದು ಬಲೆ. ಓಕೆನಾ, ಬಾಯ್. ಹೆಲೋ ಗಾಯ್ಸ್, ಏನು ಆಫೀಸಿಗೆ ಬತ್ತೆ ರೀಚ್ ಆಯೆ. ಗಾಡಿನ ಪಾರ್ಕ್ ಮಲ್ತದ್ದು ಮಿತ್ ಸ್ಟೆಪ್ ಒಡ್ನ ತೊಗೊಂಬತ್ತೆ ಬರ್ಸ ಬರೋದುಂಡು ಇದು ಎಂಕಲ್ನ ಆಫೀಸ್ ತಲ್ಪಂ. ಸೊ ಐದು ಪಕ್ಕ ಎಂಟರನ್ನಾಗ ಒಂಜಿ ಕ್ಯೂಟ್ ಗಣಪತಿ ತೋಜುವೆರ್ತುಲೆ ಶೋಕುಂಡತೆ ಅಲ್ಲಿ ತೊಡ್ದು ಪಕ್ಕ ಸೀದಾ ಪೋದ್ಯಾನು ಪಂಚ್ ಮಲ್ತೆ ಬಿಕಾಸ್ ಎಂಕ್ಲಿಗ್ ಇನ್ನು ಬೊಕ್ಕ ಔಟ್ ಆನಾಗ ಪಂಚ್ ಮಲ್ಪೆರಂಡು ಟೈಮಿಂಗ್ಸ್ ಉಂಡತೆ. ಐದು ಬೊಕ್ಕ ಅಲ್ಲಿ ತೊಡ್ದು ಸೀದಾ ನಡ್ತೊಂದು ಬತ್ತದು ನಮ್ಮನ ಡಿಪಾರ್ಟ್ಮೆಂಟಿಗೆ ಬತ್ತೆ. ನಮ್ಮನ ಡಿಪಾರ್ಟ್ಮೆಂಟ್ದು ಲೈ ಎಂಟ್ರಿ ಆಯೆ. ಈ ಡಿಪಾರ್ಟ್ಮೆಂಟಿಗೆ ಎಂಟ್ರಿ ಆಗ್ಬೇಕು ಸರ್ ಆಲ್ರೆಡಿ ಬತ್ತಿತ್ತೀರು. ಐದು ಬೊಕ್ಕ ಸಿಸ್ಟಮ್ನ ಆನ್ ಮಂತದ್ದು ಒಂತೆ ಫ್ರೂಟ್ಸ್ ಕಂತಿತ್ತೆ ತಿಂಡ್ರೆ ಏನು ಫ್ರೂಟ್ಸ್ ಬೊಕ್ಕ ಒಂಚೂರು ವೆಜಿಟೇಬಲ್ಸ್ ಪೂರ ಮಿಕ್ಸ್ ಪತ್ತೊಂಬರ್ಪೈತಿ ಆಯ್ತಾ. ಟಿಫಿನ್ ಓಪನ್ ಮಂತೊಂದು ಸಲಾಡ್ ತಿನ್ನೊಂದುಲ್ಲೆ ಬಿಕಾಸ್ ದಾಲ ಕಂದಜೀನಿ ತಿಂಡ್ರೆಗ್ ಅಂಚಾದು ಸಲಾಡ್ ತಿನ್ನೊಂದುಲ್ಲೆ ಒಂಚೂರು ವೆಯ್ಟ್ ಗೇನ್ ಆತಂಡು ಈಗ ತುಷ್ಪ ಆಯ್ತು ವೆಯ್ಟ್ ಅಂಚಾದು ವೆಯ್ಟ್ ಲಾಸ್ ಮಲ್ಪುಗ ಪಂದು ಬಜ್ಜಿಗೆ ದಾಲ ತಿಂದಲ ಬೈಜಿ ಬೊಕ್ಕ ಟೆಂಪಲ್ ಪೋದಿತ್ತೆ ನಮ್ಮ ರಾಘವೇಂದ್ರ ಸ್ವಾಮಿ ಟೆಂಪಲ್ಗೆ. ಸೊ ಬರ್ಸ ಬರೋದಿತ್ತು ಅಂಚಾದ ಅಲ್ತ ಶೂಟ್ ಮಲ್ಪೆರ ಆಯ್ಜಿರ ಪಕ್ಕ ಕೈ ಮುಗಿದು ಬತ್ತಿನವೇ ಇದ್ದೆ. ಬೀಟ್ರೋಟು ಕ್ಯಾರೆಟು ಕುಕುಂಬರು ಡ್ರ್ಯಾಗನ್ ಫ್ರೂಟು ಹನಿ ಲಿಂಬು ಪೂರ ಪಾಡ್ದೆ ಎಂಕ್ ಪೂರ ಪಕ್ಕ ಗೋ ಪೂರ ಕೈಗೆ ತಿಕ್ಕಡವಿನ ಪೂರ ಕಟ್ ಮಂತ್ ಪಾಡ್ದೆ ಬೊಕ್ಕ ನಾನು ಪಾಡ್ತಿ. ಡ್ರ್ಯಾಗನ್ ಫ್ರೂಟ್ ಮಾತ್ರ ಮಸ್ತ್ ಪರಂದಿತ್ತು ನಾವೇ ಸ್ಮ್ಯಾಶ್ ಆತು ನೀರು ಉಪ್ಪಟ್ ಆತು ನೀರು ಆತು ಅದ್ರ ಸೂಪರ್ ಆಪು ಇಷ್ಟ ಆಪುಜ್ ಬಂಡೆ ಎಂಕ್ ಕ್ಯಾರೆಟ್ ಬಡ್ದ ನಾನು ಪಲಾವ್ ಪುಜಿ ನೋಡಿ ಆಪುಂಡು ಎಂಕ್ ಕ್ಯಾರೆಟ್ ಆತು ಇಷ್ಟ ಆತು. ಪಲಾವ್ ತಿನ್ ರೆಡ್ ಆಪುಂಡು ಸ್ಕಿನ್ ರೆಡ್ ಆಪುಂಡು ಗೈಸ್ ನಿಟ್ ಆ್ಯಕ್ಚುಲಿ. ಓಕೆ ನಾನು ತಿಂದು ಮುಗಿಪೆ ಆ್ಯಂಡ್ ಇನ್ನಿತ ನಡೆ ಎಂಚೆತ್ತುಂಡು ನಾನು ಖಂಡಿತ ತುಷ್ಪವೆ ಗೈಸ್. ಒಂದು ಇತ್ತೆ ಮಾರ್ನಿಂಗ್ ಸ್ಟಾರ್ಟ್ ನೀರು ದುಂಬುಲ ಒಂಚೂರು ಶೂಟ್ ಮಲ್ತೆ ಬರ್ಪಿನ ಪೂರ. ಸೊ ನಿತ್ತೆ ಮಾರ್ನಿಂಗ್ ಸ್ಟಾರ್ಟ್ ನನ್ನ ಎಂಚ ಪೋಪುಣಿ ಇನ್ನಿತಡೆ ಎಂತೂಕ ಇನ್ನಿ ಥರ್ಸ್ಡೇ ಗುರುವಾರ. ಸೊ ಅಂಚೆನು ಟೆಂಪಲ್ಗಳ ಪೋಯ್ನಿ. ಸೊ ಏಪಲ ಗುರುವಾರ ಪೋಪೆ ಬೊಕ್ಕ ಇನಿ ವೆಜ್ ಆತೆ. ಸೊ ಅಂಚಾದು ಮಧ್ಯಾಹ್ನ ಲಂಚ್ಗೆ ದಾದ ಕಂದೆಲ್ಲ ತೋಷ್ಪವೆ. ಓಕೆ ಗೈಸ್ ಮಕ್ಳಿಗೆ ಏರಕ್ಲ ಜಪ್ಪುಜಿ ಗೈಸ್ ಉಂಡು ಎಲ್ದಿ ಪುರ ಆಪು ಜತಿ ಜಪ್ಪು ಜಾತಿ ಫ್ಯಾನ್ ಪಾರ್ದು ತಲ್ಪ ಎ ಸಿ ಆನ್ ಫ್ಯಾನ್ ಆನ್ ಬಸ್ ಚಂಡಿ ಕುಂಬಾರ ಉಂಡೆ ಅವು ಖಾಲಿ ವಾಯ್ಸ್ ಮಾತ್ರ ಐದು ವರ್ಷ ಇಜ್ಜವು ಆಮೇಲೆ ಕಾಲ್ಡುಲೆ ಪಂಡ ಬೇಗ ಬೈದತಿ. ಸೊ ನನ್ನ ಇಂಕ್ಲ ಟೈಮ್ ಸ್ಟಾರ್ಟ್ ಆವಡಾತ್ರೆ ರಪ್ಪ ನಿಂದು
ಪುಂಡಿ ಬತ್ತ ಇದಾಗ ಏರೆಗೆ ಹಾಕ್ಯಾರಯ್ಯ ಕಲಿಬ್ಲಲ್ಲ ಇದು ಮುಲ್ಪತುಲೆ ಗಣಪತಿ ದೇವರುಲ್ಲೇರು ಪೂದಿ ತೀನ ತುಲೆ ಶೋಕಾತಜ ಐಡ್ ಬೊಕ್ಕ ಮಧ್ಯಾಹ್ನ ಲಂಚ್ಗಿಂದು ನೀರು ಪುಂಡಿ ಪತ್ತೊಂದು ಬತ್ತಿತ್ತೆ ಮಿಡಲ್ ಡೊಲ್ಪಲ ಶೂಟ್ ಮಲ್ಪರಾಯ್ಜಿ ಸೊ ಡೈರೆಕ್ಟ್ ಲಂಚ್ದ ಶೂಟ್ ಮಲ್ತೊಂದುಲ್ಲೆ ಮಧ್ಯಾಹ್ನ ಏನು ಬಂಡ ಬ್ರೇಕ್ಫಾಸ್ಟ್ಗೆ ತಿಂದ್ರೆ ಕಂತಿಜ್ಜ ಅವೇ ಫ್ರೂಟ್ಸ್ ತಿಂದಿತ್ತೈತಿ ಅವು ಐಡ್ ಬೊಕ್ಕ ಲಂಚ್ಗೆ ನೀರು ಪುಂಡಿ ಕಂತಿತ್ತೆ ಅವೇನು ತಿನ್ನೋಂದುಲ್ಲೆ ಫ್ರೆಂಡ್ಸ್ನಗಳ್ಡ ಪೂರ ಪಾತಿರ ಒಂದು ನೀರು ಪುಂಡಿ ತಿಂತೆ ಬಾರಿ ಶೋಕ ಆದಿತ್ತು ನಾವೇ ನೀರು ಪುಂಡಿ ಎಂದು ತಾರಾಯ್ದ ಪೇರು ಡ್ಯಾಮ್ ಮಲ್ತಿತ್ತೀನಿ ಸೂಪರ್ ಆತಡ್ ಮಾತ್ರ ನಮ್ಮ ಎಂಕಲೊಂಜಿ ಅಕ್ಕ ಅಡ್ಮಿಟ್ ಆತೇರವೆ ಮುಲ್ಪ ಎಂಕಲೊಂಜಿ ಅಕ್ಕ ಹಾಯ್ ರಾಜು ಅಕ್ಕ ಹಾಯ್ ಎಂಕಲೊಂಜಿ ಅಕ್ಕ ಅಡ್ಮಿಟ್ ಆತೇರವೆ ಮುಲ್ಪ ಅರೆಗ್ ಸ್ಟಮಕ್ ಪೇನ್ಸು ಅಂಚಾದು ಅರೆನ್ ಪ್ರಿಯರೆ ಪುಯ್ ಅಲ್ಪುಲೆ ಮೇರತ್ತವೆ ಮೇರತ್ತು ಅಂಚಾದು ಇಡೀ ಹಾಸ್ಪಿಟ್ಲ್ ಸುತ್ತಾಕೊಂದಿಲ್ಲ ದಾದೆ ಅಕ್ಕ ಎಂಜಿನ ಒತ್ತುನು ನಾನೊಂದು ಉಂಡವೆ ತೋಷ್ಪವಲ್ಲ ಕೆಜ್ಜಿ ಪೋಯ್ ನನ್ನ ಬೇಲುಂಡತ್ತಿ ಸೊ ಅಂಚಾರೇನು ತೂದಾಂಡು ನನ್ನ ನರೆಗೆ ಸ್ಟೋನ್ ಅದ ನನ್ನ ಪ್ರಾಬ್ಲಮ್ ಸೊ ಅಂಚಾದು ಕೋಟೆ ಸ್ಟಮಕ್ ಪೇನ್ಸ್ ವೈನಿಗೆ ಬಲ್ತೊಂದು ಬರೋದಿಲ್ಲ ಡ್ಯೂಟಿ ಟೈಮ್ ಮುಗಿಂದೆ ಸೊ ಪಿದಡ್ನಿ ಇಲ್ಲಾಗ ನನ್ನ ಇಲ್ಲ ಪೋತಿಕ್ವೆ ಓಕೆ ಗೈಸ್ ಅಂದರೆ ಹರಿಲ್ಲ ಬತ್ತಾರ ಸೊ ಅಂಚಾದು ಇತ್ತೆಲ್ಲ ತೊಂಪುಪ್ಪನಾರಿ ಇತ್ತೆಂದತ್ತು ದಿನವಲ್ಲೇ ತೊಂಪುಪ್ಪನ ದಾದ ಬನ್ನಿ ಮಸ್ತ್ ಸಮಯ ಅಂಡ್ ತಿಕ್ಕಂದೆ ಆಫ್ಟರ್ ಲಾಂಗ್ ಟೈಮ್ ಮುರಣೆ ಒಂದು ದಿನ ಇಟ್ಟು ಬತ್ತಿತ್ತಾನ ಮುರಣೆ ಒಂದು ವೈಟ ಬತ್ತಿತ್ತಾಂಡ ಅವು ಲಾಗ್ ಪಾರ್ದಲ್ಲಿ ಇದ್ದ ನಿಂಗೆ ಗೊತ್ತುಜಿ ಹ್ಯಾಂಡ್ ಈತ ಪಿದಾಡುವ ನಮ್ಮ ಇಲ್ಲಾಗ ಈಜಿನ ಇತ್ತ ಬೊಬ್ಬೆ ಆಡುವಲ್ಲ ಏನ ಬಾಲಿ ಬಲಿಪುಲಿ ಬೇಗ ಬೋಯ್ ಒಂದು ಬಟ್ ಯಾನ್ ಬರ್ತದೆ ಬೇಗ ಬೈದೇವೆ ಮೂಲೆ ಲೇಟ್ ಮಾಡ್ತೀನಿ ಸೊ ಅಂಚಾದು ಪಿದಾಡುವ ಓಕೆ ಬಾಯ್ ಇಲ್ಲ ಪೋತಿಕ್ವ ಗೈಸ್ ಓಕೆ ಹಲೋ ಗೈಸ್ ಯಾನು ಇಲ್ಲ ಗಟ್ಟೆ ರೀಚ್ ಆಯ ಇಂಕ ಜೋರು ಬಡ ಒಂದುಂಡವೆ ಆಯ್ಕೆ ಬೋಡ ಅದು ನೀರು ಪೊಂಡಿತ್ತುಂಡ ಅವೇನು ಬೆಚ್ಚ ಮಲ್ತೋ ಒಂದುಲ್ಲೆ ಹಣ್ಣಲ್ಲಿ ಸ್ವಲ್ಪ ಬಾಜನುಂಡು ನನ್ನ ದೆಕ್ಕೆರೆ ಸೊ ತೂಕಂದು ಬೆಚ್ಚ ಒಂದು ಪಡೆದ ನಾನು ಫ್ರೆಶ್ ಅಪ್ ಆದ ಬರ್ತದೆ ತಿನ್ಪುನಿ ನಾನು ಗೈಸ್ ದೇ ಅಮ್ಮ ಮೂಲು ಜೈದೇರು ಜ್ವರ ಬರ್ಕೊಂಡಾರೆ ಈಗ ಕಾಡೆ ಸಾಯ್ತೇರು ಜ್ವರ ಬರೋದುಂಡಾರೆ ಈಗ ಸೊ ಕಾಂಡೆ ನಮ್ಮಲ್ಲಿದ್ದೇವೆ ಸರಿ ಇದ್ದೇವೆ ಅದೇ ಮನಿ ಬಿದ್ದೀರಿ ಜೋರು ಜ್ವರ ಬರೋದು ಒಂದು ಪಂತಿಲ್ಲ ಜರ ಮಾತ್ರ ಇತ್ತಿರ ಡಾಂಡು ಇಜ್ಜಿಂಡ ಬಲಿ ಕೊಡಿತೆ ಕೂಡ ಭತ್ತದ ಜೈದಾರ ಇತ್ತ ಜದ್ದಿನ ಭತ್ತ ಜೈದಾರ ಬಂದಾಗ ಚಲಿಯ ಒಂದುಂಡಿಗೆ ಒಂದು ಪಂತಿನ ಸಮೇತ ಇದ್ದೀರ ಬಾ ಆಂಡಲ್ ಒಂದು ಸೌಂಡ್ ತುಲಿಗೆ ಪನ್ಪೆರ್ನಂಡಲ ಏನು ಸಾರಿ ಮಂಡ್ಯಕಿರ್ ಮುಂದುಲ್ಲೆ ಮಂಗಲಕ್ಕ ಪಂತುನಂಡಲ ಟ್ಯಾಬ್ಲೆಟ್ 15 ಬಟ್ 19 ದಿನ ಮಲ್ಲೆ ಇಜ್ಜಿ ಮುಲ್ಪ ಸ್ಟಾಕ್ ಉಂಡೆ ಅನ್ ಟ್ಯಾಬ್ಲೆಟ್ ಶೀತದ ಜ್ವರತ್ತ ಪೂರ ಟ್ಯಾಬ್ಲೆಟ್ ಸ್ಟಾಕ್ ದೀಪ ಅಂದೆ ರಡ್ಡು ಬೆಂಡೆ ಆತನು ಇನಿತ ಇನ್ನಡೆ ಎಂಚೆತನ್ ಬಂಡಾಡೆ ಸುಪೋಬಿತನ್ ಗೈಸ್ ಇಂಕ್ ಮಿಡಲ್ ಒಲ್ಪ ಪೂರ ಶೂಟ್ ಮಲ್ಪರ ಆಪುಂಡು ಅಲ್ಪ ಪೂರ ಏನು ಶೂಟ್ ಮಲ್ದೆ ವೀಡಿಯೋ ಓಕೆನಾ ಪಾಪ ಐಸ್ ಕ್ರೀಮ್ ಕಂದಿರು ಗೈಸ್ ಸೊ ಒಂಚದು ನೆಂತಿನ ಒಂದುಲ್ಲ ಐಸ್ ಕ್ರೀಮ್ನು ಆರು ಪಾಪ ಎನ್ನ ಮೋನೆಟು ಒಂದುಲ್ಲ ಒಂಚ ಸೌಂಡ್ ಕಮ್ಮಿದಿಲ್ಲ ಈಗ ಗೈಸ್ ಇದೇ ಗೈಸ್ ಅಮ್ಮ ಬತ್ತೇರು ಕರಡ ಮನಿಕೊಂಡೆ ಪುಲ್ಲೆ ಜಪ್ಪುಲೆ ಬಂಡಲಕ್ಕೆ ನುಜೇರಾರು ನುಪ್ಪು ಬೆಚ್ಚ ಮಂತಾರೆ ಬರ್ತೀನಿ ನುಪ್ಪು ಬೆಚ್ಚ ಮಲ್ಪುಜನಾ ಯಾನ್ ಬೆಚ್ಚ ಮಲ್ಪೆ ಮಮ್ಮಿ ನುಪ್ಪು ಓಯ್ ಕಣ್ಣು ಮೋನೆ ತುಲೆಗೆ ಯಾರು ನಾತೀನಿ ಚಳಿಗೆ ಬೈಯಡು ಶುರು ಆಯ್ನಾರೆ ಚಳಿ ಜ್ವರ
ಕೂಡ ಆಕ್ಚುಲಿ ಮರವಾಯಿ ಕನ್ನೆಟ್ ಒಂಟೆ ಮರವಾಯಿ ದೀದಿತ್ತಾವೆ ಯಾನ್ ನೀವು ಜಟ್ಟಿತ್ತಾರತೆ ಸೊ ಅಂಚ ಒಂಟೆ ಮರವಾಯಿ ಉಂಡು ಅವು ಮರವಾಯಿ ಪುಂಡಿ ಬಂದ್ಕೊಡು ಎಲ್ಲ ಮಿನಿ ಸೊ ಇತ್ತ ಟೊಮೆಟೊ ಬೇಯರ್ಜೆ ಬಂಡ ಇಂತ ಮರವಾಯಿ ಪುಂಡಿ ಬಂದ್ತಾರೆ ಹಿಂಗೆ ಗೊತ್ತುಜಿ ಸೊ ಅಮ್ಮ ಇತ್ತು ಪಂದು ಕೊರಿಯೋಣ ಬಂದ್ಕೊಳ್ಳಿ ಎಲ್ಲ ಕಾಂಡೆ ಬಂತಗ ಪಂಡ ಅಂತ ಬೊಡ್ಸಿಂದು ಅಂಚದಾದನಿ ಹುಷಾರಿದ್ದೀನಲ್ಲ ಫುಲ್ ದಿನ ಉಳ್ಕೊಳ್ಳೋದು ಟೊಮೆಟೊನು ಎಂಚ ಬೇಕು ಅಂದಿಲ್ಲ ತುಳಿ ಟೊಮೆಟೊನು ಇಂಚ ಎಣ್ಣೆಡು ಫ್ರೈ ಮಾಡ್ತು ಒಂದಿಲ್ಲ ಇಂದು ಬೇಗ ಬೇಯ್ಕೊಂಡವೆ ಬೊಕ್ಕ ಒಂಚೂರು ಶೋಕ್ ಹಾಕು ತಿಂದರೆ ಐಕೆ ಆ್ಯಕ್ಚುಲಿ ಜಾಸ್ತಿ ಎಲ್ಲ ಪಾಡ್ರಿಜ್ಜಿ ಟೊಮೆಟೊನು ಶೋಕ್ ಎಣ್ಣೆಡು ಒಂಚೂರು ಡೀಪ್ ಫ್ರೈ ಮಲ್ಪುನು ಪಂಡ ಒಂಚೂರು ಶೋಕ್ ಫ್ರೈ ಆವಡು ಐದು ಬೊಕ್ಕ ಐಕೆ ಒಂಚೂರು ಕಾಯಿ ಮುಂಚಿ ಬೊಕ್ಕ ಒಂಚೂರು ಮುಂಚಿದ ಪೊಡಿ ಉಪ್ಪು ಬೊಕ್ಕ ಒಂದು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಅದು ಪಂಡ ಯಾವನು ಬೊಕ್ಕ ಕೊತ್ತಂಬರಿ ಪೊಡಿ ಬೊಕ್ಕ ನಮಕ್ ಜೀರಾ ಪೊಡಿ ಪೊಡಿತನ ಪಾಡಲಿ ಸೂಪರ್ ಹಾಕೊಂಡು ಇಂಕ ನೆಟ್ಟೆ ಮನಸ್ಪೋಪು ಒಂಥರ ಟೇಸ್ಟ್ ಕುಳ್ಳರಿ ಗೈಸ್ ಮುಲ್ಪ ಟೊಮೆಟೊ ಬುರ್ಜಿಲ್ಲ ರೆಡಿ ಆಂಡ್ ಟೊಮೆಟೊ ಬುರ್ಜಿ ಒಂಚೂರು ಆಯಿಲ್ ಜಾಸ್ತಿ ನೆಕ್ಕು ಒಂದು ಏನು ಜಾಸ್ತಿಯೇ ಪಾಡ್ದೆ ಆಯಿಲ್ ಬಿಕಾಸ್ ಎಂಕ್ ಇಷ್ಟ ಹಾಕೊಂಡು ಇದು ಚಪಾತಿಗೆ ಪೂರ ಎಡ್ಡೆ ಹಾಕೊಂಡು ಅದು ಚಟ್ನಿ ಬಂದು ಟೊಮೆಟೊ ಚಟ್ನಿ ಆ್ಯಕ್ಚುಲಿ నేను ಟೊಮೆಟೊ ಚಟ್ನಿ ಬಂದ್ಪೇರವೆ ಬಟ್ ಯಾನ ಟೊಮೆಟೊ ಬುರ್ಜಿ ಬಂದ್ಪುನು ಎಂಕ್ ಟೊಮೆಟೊ ಗುರ್ಜಿ ಬಂದು ಅಭ್ಯಾಸ ಆತನು ಉಪ್ಪು ಎಂಚುಂಟು ಪಪ್ಪು ಸೂಪರ್ ಹಾಕೊಂಡು ಮಾತ್ರ ಚಪಾತಿಗೆ ಪೂರ ಪರ್ಫೆಕ್ಟ್ ಚಪಾತಿಗೆ ನೀರು ದೋಸೆ ಪೂರ ಎಡ್ಡೆ ಹಾಕೊಂಡವೆ ಬಟ್ ಯಾನ್ ಪಾಡ್ದಿನ ಒಂಚೂರು ಆಯಿಲ್ ಜಾಸ್ತಿ ಹಾಕೊಂಡು ಆಯಿಲ್ ಆತ ಬೊಡ್ಚಿಂಡ ಕಮ್ಮಿ ಪಾಡೋಲಿ ಬಟ್ ಎಂಕ್ ಆಯಿಲ್ ಇತ್ತು ಇಷ್ಟ ಹಾಕೊಂಡು ಬೊಕ್ಕ ಅದಾದ ಗೊತ್ತನೆ ನೆಕ್ಕುಂಡತೆ ನುಂಗೆಲ್ ಉಂಡತೆ ನಮ್ಮ ಬಂಗುಡೆ ನುಂಗೆಲ್ ಬರ್ಪಣತೆ ಅವು ನುಂಗೆಲ್ ಪಾಡೋಡು ಸೂಪರ್ ಟೇಸ್ಟ್ ಅವೆ ಮಾತ್ರ ಓಕೆ ಇಂದು ರೆಡಿ ಆಂಡು ಓಕೆ ನಾನು ಒಂಚೂರು ಬಾಜನುಂಡು ಗೈಸ್ ಯಾನು ಪಟ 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 ಬಾಜನ್ ದೇಕದು ಬೊಕ್ಕ ವನಸ್ ಮಲ್ಪನ ತಿಕ್ಕೋಯ ಓಕೆನಾ